ವಿಕರೋಲ ಹೊತ್ತು ಬ್ರಹ್ಮಕುಲ ರಾಜ್ಯ ಮನಸ್ಥಾನ ಗುರು ಬರಕೆ ವನ್ಯರಾಜ್ಯ ಕೂಟ ಸೇರಿ ಸಮತ್ತೆಲ್ಲ ನಮ್ಮ ದಂಚಿನ ಸತ್ಯ ಅದ್ಭುತ ಧರ್ಮ ದೇವತೆ ಮಾದ ಚಾಕ್ರಿ
ರಾಜ್ಯದ ಅಧಿಕಾರ ಸ್ಥಾನ ಕುಲುಂದನ ಗ್ರಾಮಿಗೆ ಕಟ್ಟಿಕಾಲ ಶಕ್ತಿ ಅಪ್ಪ ಮರ್ನೆಡ ಮಾರಿ ಮಮ್ಮಾರಿ ಚಿತ್ತದಿರಿಪ ಸಲಸಾಂತಿ ಪ್ರಕಾರ ಸರ್ವಶಕ್ತಿ ತರದಕ್ಕ ಒಂದೊಂದು ಪವಿತ್ರವಾಯಿನ ಮಣ್ಣು ನೀರು ನಿರ್ಕುಲ್ಲ ಸ್ಥಳ ಬೇರೆಡು ಪೆರ್ಕುಲ್ಲ ಜಾಗ ಉಪ್ಪುರುಟ್ಟದ ಮಣ್ಣುಡಿ ಕುಲಕೋಟಿ ಕುಡುಮಗು ಪೆದ್ದಿನ ವೇತನ್ನ ಅಂಡಲ ಮಾಯೋಡು ಸಿರಿಮಿರನ್ನು ಕುಡಿದು ಕುಲಕೋಟಿ ಕುಡುಮನು ಕಾತರಕ್ಷಣೆ ಮಲ್ತಂಬತ್ತನ ಅಪ್ಪ ಧರ್ಮದೇವತನ ತನುಮತ್ಯೋಡು ರಾಜ್ಯ ಕೂಡಿ ಕಲಟ್ಟು ತರದಕ್ಕಾದ ಪ್ರಾರ್ಥನೆ. ಸ್ವಾಮಿಯಪ್ಪ ಧರ್ಮದೇವತೆ ಅಚ್ಚವೆರೆ ಕುಲ ಐಗುಂಡಿ ಸಮಸ್ಥಾನ ಅಮ್ಮೇರಿಕೆಂಡ ಸಮ್ಮೊಟ್ಟು ಸಮುರಡ ಅಪ್ಪೇರಿಕೆಂಡ ಕೆಲ್ಲಪುತ್ತೆ ಮಾರ್ನಾಡ ಹಿರಮ್ಮಚ್ಚಿದನ ಮಾದಗರ್ಬುಡು ಜೋಗದ ಬಾಲ ಜರಣ ಬತ್ತೊಂಡ ಸ್ವಾಮಿನ ಸತ್ಯುಳ್ಳ ನಾಗವ ಚಿತ್ತುಳ್ಳ ಕಾಲಾವಗಳಿಗೆ ಕಟ್ಟು ಪ್ರಕಾರ ವೇಣೂರ ಮಾದೇವರಂಗನೋಡು ಕಾಯನುಬುಡಿಯ ಮಾಯಸೀರನ ಮಾಯುತಿಪ್ಪ ತಿಮ್ಮಪ್ಪದೆ ಒಂದಾಮಲು ತಂದು ತಕ್ಕರಗಲ್ಲೆ ಪತ್ತರ ಬಂದ್ರಡೆ ಹುಟ್ಟುಗನ ನಾಗಕನ್ನಿಗೆ ಸರಿಯಾದ ನಾಗಬೆತ್ತನ ಧಾರಣ ಮಲ್ಪಾದಿ ಗೋವಿಂದ ರಾಜ್ಯ ಪಟ್ಟದ ಪದ್ಮಾವತಿಯಪ್ಪನ ಒಂದಾರ ಮಲ್ತೊಂಡ ಕಾಂತಮ್ಮಂಗಿಲ ಸನ್ಯಾಸಿ ಮಠಗಡದು ಕುಲೂರ ರಾಜ್ಯ ಬತ್ತೊಂಡ ಪಡಕಾಯ ರಾಜ್ಯೋಡು ಅಪ್ಪ ಮಮ್ಮಾಯಿನ ಮಮ್ಮಾಯಿದೊಂದಿಗೆ ಹಸ್ತಕೊರೊಂಡ ತಿರುಗುತುನ ತೋಜಿನಿ ಕಾರ್ಲದ ಪೇಂಟೆ ಕಡಬೇಟಿಗೆ ಕಲ್ಲದಗ್ಗಿಯ ಕುಡಿಪೇಟೆಗೆ ಕೊಲ್ಲಿದಿಯ ನಡುಪೇಟೆಗೆ ಮರಳುಗಡದು ಪೊರ್ಲುದಿನ ಮಾಮಲ್ಲ ಶಕ್ತಿ ಕಡಪುಡು ಕಡಪ ಉಬಾರ ಇಲ್ಲಿರ ಮನೆದೇವರ ಬಲಭಾಗುಡಿ ಸ್ಥಾನ ಪತ್ತೊಂದು ಉಬಾರಗಲ್ಗುಡು ಕಲ್ಲುಟ್ಟಿ ಬಂದ ಪುರಾಪುಂಡಾನ ಮಲ್ತೊಂದ ಮಿತ್ತಗಲ್ಲೆಗ ತಿರ್ತಗಲ್ಲೆಗ ಕಬೆಗೊಂಡ ಬೆರ್ಗಡೆ ಭೂತನ್ನಾರಿಗರನ ಪಾಲಿನ ಪಾದಿ ಕಲ್ಲೆಗದ ಕಲ್ಲುಟ್ಟಿದಾನ ಮನ್ಪೊಂಬತ್ತಿನ ಸತ್ಯಾವತ್ತಿನ ಕಲೆ ರಾಯಿಡಿಂದಾಲಿ ಕರ್ಪನುದ್ದಾಲಿ ಅಜಿಲ ಸೀಮೆ ಕಡತನ ಮಂಗಳೂರು ಸಾರಾವ ಸೀಮೆ ವರ್ಪನ ಪುರ್ತುಗಳಿಗೆ 4 ಗುತ್ತದ ಅಧಿಕಾರ ಬಡುಂಡ ಬಂಗಾರ ಗುತ್ತು ಬಂದ್ರಣ ಒಟ್ಟುಗ ಅಧಿಕಾರ ಬಂದು ಕೊಡಿಯಾಲು ಗುತ್ತದ ಅಧಿಕಾರ ಬಂಡ ತೆನಗಾರ ರಾಜ್ಯದ ಹುಟ್ಟತ್ತು ಬಡಗಾರ ರಾಜ್ಯದ ಕಟ್ಟತ್ತು ಬಂದ್ರಣ ಮುಟ್ಟನನ ಬಡಗಾರ ರಾಜ್ಯಗೂ ದೃಷ್ಟಿದಿನ ತೋಜನಿಕ್ ಮಾಮಲ್ಲ ರಾಜ್ಯ ಮದಿಪುಲ್ಲ ಸೀಮೆ ಸಾಹಿತ್ಯ ಪ್ರಕಾರವಾದ ತೂನಗ ತೋಜನಿಕ್ ಬೊಮ್ಮರಟ್ಟು ಐಂದಾಲಗ ಗ್ರಾಮ ಬೊಮ್ಮರಟ್ಟು ಗ್ರಾಮ ಬಂದ್ರಣ ಮುಟ್ಟವು ವೀರಭದ್ರ ದೇವರನ್ನ ನಡಿಟ್ಟು ಹೊಂದುದು ವೀರಭದ್ರ ದೇವರಿಗೆ ತರತಗ್ಗ ಉಂಡ ಬಸ್ತಿದ ಮನ್ನಡಿ ಬತ್ತಡದ ಬಲ್ಲಿ ತಂಗಡಿ ಬಂದ್ರಣ ಕಲ್ಲಿಗೋಟದ ಪುರಾಪು ಓಡಿಕೊಂಡ ಅಧಿಕಾರ ಪ್ರಕಾರವಾದಿ ಹಲವು ರಾಜ್ಯದ ಮಾಯ ಪ್ರಬಲ ಒಂದು ನನ್ನ ಸತ್ತಿಗೆ ಸತ್ಯದೇವತೆ ಮಂತ್ರಿಗೆ ಮಂತ್ರದ ಕಪಟು ಕಲ್ಲುಟ್ಟಿ ಪಾಷಾಣಗೂ ಪಾಷಾಣ ಮೂರ್ತಿ ಕೃತಿಮೆಗೂ ಕೃತಿಮದ ಪೊರ್ಲದ ಪೊಸಭೂತ ವರ್ತೊಂಡ ವರ್ತೇಶ್ವರ ಪುರಾಪುಂದಾನ ಮಲ್ಪಾದಿ ಹಲವು ರಾಜ್ಯೋಪದ ಕೆಲವಾರೆ ಪುಣ್ಯ ಪ್ರಧಾನ ಮಲ್ಪ ಒಂದೊಂದು ರಾಜ್ಯದ ಮಧ್ಯ ವರ್ಣಗ ಗ್ರಾಮಾದೇವರಡ ಕಾಲಗಳಿಗೆ ಅನುವು ಪಡೆಯುವುದು ಯಾವ ರಾಜ ರಾಣಿ ಕಾಲಡು ಒಂದೊಂದು ಪವಿತ್ರವಾಗಿ ನಡೆಕ ಊರ್ದ ಅಂಗುಷ್ಟ ಏರದ ಜಿಡ ದೀತ ದೃಷ್ಟಿಬಂಧನ ಮಾನವರೆಂಗ್ಲಿ ಮದಿಪರ ಸಾಧ್ಯಪ್ಪ ಆ ಕಾಲಡು ಈ ಕಾಲಂಟ ಸಂಸಾರ ಎಡಾಬಲುವುದು ಆಗಬೋಗ ಪಂಚಪರ್ವ ಕರ್ತೊಂದು ಬತ್ತಿರಂದ ಅಣ್ಣಲ ಇನಿಕಾನಗ ಅಪ್ಪಲಕ್ಕಂದ್ರ ಶಕ್ತಿನ ರಾಜ್ಯದ ಬರಮಲ್ಪಾದು ಅಲ್ಲ ಪೊರ್ಲು ಪೊಲ್ಕಿದ ಸೇವೆನದು ಓಡು ಒಂಜಿಗೆಂಡ ಪೇರುಗೊರಡು ಅವಯದ ವಕ್ಕಿನಿಗೆರಡು ಕುಲಕೋಟಿಗಳು ಮನಸ್ಸಿ ನೀಡಿದ ದೇವರು ಮನ ಕೊಡ್ತಿರ ಮಾಯ ಬುದ್ಧಿಪುಟ್ಟ ಕಾಲನು ಕುಡುಬತ್ತನ ಕಾಲಗಳಿಡಿ ರಾಜ್ಯ ಸೇಜ್ಜ ಊರ್ನ ಮರಬಂಡರ ಗ್ರಾಮ ನಡುವೆ ದಿಬ್ಬಾನ ಮಲ್ಪಾದಿ ಅರೂರು ಪರೂರು ಒಂಜಿ ರಾಜ್ಯ ನಮ್ ಸಂಸಾರ ಕುಡುಪಾಡ್ಪಾದಿ ಅಸಳಮುಖಿಯ ತಾವುತ್ತಾನು ಜಪಣಾಯಿ ಬಾಕಿಲೆ ಪದ ಮಲ್ಪ ಶುದ್ಧ ಮುದ್ರಿಕೆ ಈ ನಿನ್ನ ತಾವುತ್ತಾನು 1000 ವರ್ಣದ ಕಂಚಿ ಕಡಮುಟ್ಟು ನಗನಾಣ್ಯ ಮುಖಮೂರ್ತಿಗೆ ಬಣ್ಣದ ಅಂಡಲ ಕುಂಡಿದ ಪುಷ್ಪ ಫಲ ಕಾಣಿಕೆ ಪತ್ತೆರನ ಆಹ್ವಾನಿಗೆ ತರತಕ್ಕಾದಿ ಏರಿಗೊಂತಾಲ ಚಪ್ಪಾಳದ ಕೊಡಿಯಟಿಗೆ ಕೂಟಾಯಿ ಮತ್ತರ್ನಡೆ ಒಂಜಿ ಪಲಟ್ಟು ಮಾಯ ಒಲಗ ಒಂಬತ್ತ ಲೆಪ್ಪಾಯಿನಿ ಪದಿಮನಿ ಲಪ್ಪಾಯಿನಿ ಪಡಿಯರಿ ಕೊರ್ಪಾಯಿನಿ ಮೂಜಿ ತಕ್ಕ ಔಷಧನ್ನೇ ಬುಡ್ಪಾಯಿನಿ ಕೇಶರಾಶಿ ನೆಟ್ಟು ಶಾಸ್ತ್ರ ತಪ್ಪಿ ಪರಪ್ಪೆ ವಿಷಯ ತಿನ್ನಾಂಡ ಕಡಪ ರಾಜ್ಯ ಪಾರ್ಮಲ್ಪಲ ಅಮೂರ್ತ ಗಳಿಗಡಿ ಒಂಜಿ ರಾಜ್ಯ ಕೂಡದು ಪ್ರಾರ್ಥನೆ ಮತ್ತೊಂದುಲ್ಲ ಮಿತ್ತಿ ಚಂದ್ರಮಂಡಲ ಬಿಡ್ಲ ತೀರ್ಥ ಬೊಮ್ಮಣ್ಣಾಡ ಭೂಮಣ್ಣೋಡು ಕಡಿಗೊಂಡು ತಾವತ್ತಾನ ಬಿಡ್ಲ ಅಂಗನೋಡು ಶಿವ ನಮಂಬಾದು ಗ್ರಾಮದರಿಗೆ ಪಾರಿ ಬಂದು ರಾಜ್ಯ ಕೊಂಡು ಚಿತ್ತದಿರಿಬಾದು ஒரு பேர் 3 பேர் ஐயர் ನಾಯಕರನ್ನ ಮಾಂದುಂಬುದಿಲ್ಲ ರಾಜ್ಯದ ಮದಿಪುಗೆ ಬುಗರಲ್ಲ ಸಂಸಾರದ ಭಕ್ತಿಗಳು ಬರಲ್ಲ ಕುಂಚ ಬುಡ್ಲ ಗಿಡ ಹರಪುಲ ರಾಜ್ಯದ ಕಳಿಯುತ್ತದೆ